ಓಕೆ ಸೊ ವೆಲ್ ನಮ್ಮ ನೆಕ್ಸ್ಟ್ ಟೀಮ್ ಈ ಸತಿ ಬಾರಿ ಅಪ್ಡೇಟ್ ಆದ ಈ ಟೀಮ್ ಪಿದಯ ಬೈದನು ಸೊ ಸಾಕ್ಷಿ ಮುಲ್ಕಿ ಓಕೆ ಸೊ ಇತ್ತ ಈ ಪೊರ್ತುಡು ಮೊಕುಲು ವೇದಿಕೆದ ಮಿತ್ತು ಬರೋಂದುಲ್ಲೇರು ಸೊ ಜೋರಾಯಿನ ಚಪ್ಪಾಳೆ ಬೊಟ್ಟದು ಲೆಟ್ಸ್ ವೆಲ್ಕಮ್ ಟೀಮ್ ಸಾಕ್ಷಿ ಆನ್ ದ ಫ್ಲೋರ್. ವೆಲ್ ಸೊ ಟೀಮ್ ಸಾಕ್ಷಿ ನಮ್ಮೊಟ್ಟಿಗೆ ಉಂಡು ಬಹುಶಃ ಆಡಿಷನ್ ಬಾರಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊಡ್ತೀನಿ ಅಂಚಿನ ಟೀಮ್ ಸೊ ನಿಕ್ಲೆ ಪನೋಡೆ ನನ್ನ ಬರ್ಪುಂಡು ಪ್ಲೇ ಆಪುನ್ ಸೊ ಶಶಿ ಅಣ್ಣೆ ಅವಡು ರಾಮ್ ಸರ್ ಅವಡು ಬಾರಿ ಒಂಜಿ ಪುಗರ್ನ ಅಂಚಿನ ಟೀಮ್ ಆ್ಯಂಡ್ ಆ ಲಾಸ್ಟ್ ಆಡಿಷನ್ ಅಜ್ಜಿ ಇರ್ಬಾರ್ದಿನ ಓಕೆ ಸೊ ಅಜ್ಜಿ ಆ್ಯಂಡ್ ದೀಪಕ್ನ ಕಾಂಬಿನೇಷನ್ ಭಾರಿ ಖುಷಿ ಆದ ನಾವೆಲ್ಲ ಚಂದ್ರಶೇಖರ್ ಬುಡ್ಲ್ಯಾರು ಸಿ ಪಿ ಎಲ್ದ ಭಾರಿ ಮಲ್ಲ ಲಕ್ಷ್ಮಣ್ ಸರೇ ಫ್ಯಾನ್ ಆರ್ನ ಓಕೆ MDA ಫ್ಯಾನ್ ನಮ್ಮ ಚಾನಲ್ದ ಸೊ ಭಾರಿ ಶೋಕ್ದ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರ್ನ ಜಡ್ಜಸ್ನಾಗ್ಲೇ ಭಾರಿ ಇಷ್ಟ ಆತ ನಿಕ್ಲೆ ಆಡಿಷನ್ದ ಪರ್ಫಾರ್ಮೆನ್ಸ್ ಲೆಟ್ ಸಿ ದಾದ ಆಪುಂಡು ಈ ಸತಿ ಬಂದು ಓಕೆ ಸೊ ಟೀಮ್ ಕ್ಯಾಪ್ಟನ್ ಒಂಜಿ ರೆಡ್ ಪಾತೆರಡು ಲಾಸ್ಟ್ ಟೈಮ್ಲ ಬತ್ತಿತ್ತು ಅಂಚನೆ V4 ಎಂಗೆಲ್ಲ ಮಸ್ತ್ ಸಪೋರ್ಟ್ ಮಾಡ್ತಿತ್ತೇನೆ ಅಂಚನೆ ಈ ಸಲ ಬೈದ ಅವಕಾಶ ಸಿಗುತ್ತೆ ಅಂಚೆ ಅಡ್ಡ ಪರ್ಫಾರ್ಮೆನ್ಸ್ ಕೊರ ಪ್ರಯತ್ನ ಮಲ್ಪ ಮಾತೇರನ್ನೇ ತೆಲ್ಪ ಖಂಡಿತ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ಟೀಮ್ ಸಾಕ್ಷಿದ ಬ್ರ್ಯಾಂಡ್ ಓನರ್ಸ್ ಏರನ್ ಪಂದಿತ್ತೆ ಗೊತ್ತಾಪುಂಡು ಸೊ ಕ್ಯಾನ್ ವಿ ಹ್ಯಾವ್ ದ VT ಫಾರ್ ದ ಬ್ರ್ಯಾಂಡ್ ಓನರ್ ಆಫ್ ಟೀಮ್ ಸಾಕ್ಷಿ. ಇನ್ನೂ ಗುಣವಾಗದ ಗಾಯಗಳಿಂದ ಬೇಸತ್ತಿದ್ದೀರಾ? ಗಾಯಕ್ಕೆ ಏನು ಹಚ್ಚಿದರೂ ಒಣಗುತ್ತಿಲ್ಲ ಎಂಬ ಚಿಂತೆಯೇ? ಹಾಗಾದರೆ ಇಲ್ಲಿದೆ ಪರಿಪೂರ್ಣ ಪರಿಹಾರ. ಗೋಹೀಲ್. ಸಕ್ಕರೆ ಕಾಯಿಲೆಯ ಗಾಯಗಳು, ಸುಟ್ಟ ಗಾಯಗಳು, ಬೆಡ್ ಸೋರ್ ಅಥವಾ ಇನ್ಯಾವುದೇ ಶಮನಗೊಳ್ಳದ ಗಾಯಗಳಿಗೆ ಇದು ಪರಿಣಾಮಕಾರಿ ಮುಲಾಮು. ಹಚ್ಚಿರಿ ಗೋಹೀಲ್. ಒಂದು ಪರಿಪೂರ್ಣ ಶಮನದೊಂದಿಗೆ ನೆಮ್ಮದಿಯನ್ನು ಕಾಣಿರಿ. ಗೋಹೀಲ್ ಉಪಶಮನ ಮಾತ್ರವಲ್ಲ, ಶಾಶ್ವತ ಪರಿಹಾರ. ಅತಿ ಶೀಘ್ರದಲ್ಲಿ ನಿಮ್ಮ ಹತ್ತಿರದ ಮೆಡಿಕಲ್ ಮಳಿಗೆಗಳಲ್ಲಿ ಲಭ್ಯ. Yes, so we have the brand owners here for Team Saakshi, that is Mr. and Mrs. Arun Shetty. Please dayamaltu ವೇದಿಕೆದ ಮಿತ್ತು ಬರೋಡೊಂದು ಬಂದು ವಿನಂತಿ ಮಲ್ತೊಂದುಲ್ಲ ಜೋರಾಯಿನ ಚಪ್ಪಾಳೆ. So heartily welcome. ಒಂಜಿ ಫ್ಲೋರಲ್ ಬೊಕ್ಕೆದ ಮೂಲಕ ಹಾರ್ಟ್ಲಿ ವೆಲ್ಕಮ್ ಸರ್. ಸೊ ಅಂಚನೆ ನನ್ನ ಟೀಮ್ ಸಾಕ್ಷಿದ ಪುದರ್ ದಾದ ಆಪುಂಡು ಸೊ ಇತ್ತ ಲೋಗೋ ಲಾಂಚ್ ಮಲ್ತೊಂದುಲ್ಲೇರ್ ದ ಟೀಮ್ ಓನರ್ ಮಿಸ್ಟರ್ ಆ್ಯಂಡ್ ಮಿಸ್ಸಸ್ ಅರುಣ್ ಶೆಟ್ಟಿ ಒಟ್ಟಿಗೆ ಆ್ಯಂಡ್ ಅವ್ರ ನಮ್ಮ ಮಗಲ ಉಲ್ಲೇರು ವೇದಿಕೆದ ಮಿತ್ತು. ವೆಲ್ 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 ಟೀಮ್ ಸಾಕ್ಷಿ ನನ್ನಡ್ದು ಬೊಕ್ಕ Goheal Saakshi adu pidai barondundu. So congratulations to the team. So Goheal Saakshi. Whoa. Okay. Thank you Mr. Kundar, Vijay, Ashwin baka Manik sir. Goheal Saakshi. All the best to Saakshi team for the coming performance and pura padrada team agla and all wishes. Meanwhile ನಿಕಲು 4 ಲ 6 ಲಾ ಕೊಡೊಂದು ಬಂದ್ರೆ ಅನ್ಕೆದೊಂದಿಲ್ಲ. ಆಯ್ತು ಬಸ್. Okay. Okay. That's all. Okay sir. Thank you so much. And can we have a group photo please together? So congratulations and all the best to the team.